ಸನ್ನಿ ಲಿಯೋನ್ ಫುಲ್ HD ಸೂಪರ್ ಹಿಟ್ ಸಾಂಗ್ಸ್. ಸಂತು ಗಾಡಿ ಎತ್ತಾನ ಅಂದ್ಯ ಗೋಡೆ ಎತ್ತನ ಅದೇ ಎಟ್ಟು ಎಂಕೊಂಜಿ ರೌಂಡ್ ಬರ್ಪಾನ ಒಂಜಿ ರೌಂಡ್ ಮಂಡ ಹೊಸ ಗಾಡಿ ಆಯ್ತ ಕುರ್ಪುಜಿ ಹೊಸ ಗಾಡಿ ಆಯ್ತು ನಿಕ್ ಬಡ್ರಂಡೆ ಜಾನು ಒಂಜಿ ರೌಂಡ್ ಎತ್ತಂದು ಹೋಗ್ಲಿ ಯಾವ ಅಂಚಣ್ಣ ಅಂಚ పొద్దు ఆయన బాగుండా ఎడ్డెడ్డే ఆనుకులు ఎన్నగైతుండో ఇంజనీర్ బిజినెస్ మ్యాన్ ಗೌರ್ಮೆಂಟ್ ಬೇಲೆ ಮಾಂತೋ ಟೈಪದ ಆನುಕೂಲ ಎನ್ನಗೈಟುಳ್ಳೇರು ಪೀತು ಇರ್ನ ಮಗಳಿಗೆ ಮದ್ಮೆ ಆತಂಡ ಎಡ್ಡೆ ಆನುಕೂಲ ಎನ್ನಗೈಟ್ ಇದ್ದಿ ಹೆಚ್ಚು ಯಾಂಡ್ಲ ಒಂಜಿ ಮಗಲಿಗೆ ಬದು ನಡೋ ಒಂದಿಲ್ಲ ಒಂಜಿಲ ಸೆಟ್ಟ ಒಂದಿದ್ದಿ ಒಂಜಿ ಗೌರ್ಮೆಂಟ್ ಬೇಲೆ ದಾನ ಅಂತೂ ನಂಡೆಂಚ ಗೌರ್ಮೆಂಟ್ ಜಾಬ್ ಆನು ಬೋಡಾಂಡ ಎಲ್ಲ ಡಿಮ್ಯಾಂಡ್ ಇಪ್ಪುಣೆ ಒಂಜಿ 100 ಪೌಂಡ್ ಬಂಗಾರು ರಡ್ಡೆಕ್ಕರೆ ಜಾಗೆ ಬುಕ ಒಂಜಿ ಕಾರ್ ಬೆನ್ಸ್ ಕಾರ್ ಅವಡು ಆತಿತ್ತಂಡ ಗೌರ್ಮೆಂಟ್ ಆನು ರೆಡಿ ಆತ ಮಾತ ಕೊರಂಡ ಎನ್ನ ಮಗಲೇನು ಬಂಗಾರದ ಲೆಕ್ಕ ತೂಯರತ ಬಂಗಾರದ ಲೆಕ್ಕ ತೂವೇರು ಬಂಗಾರದ ಲೆಕ್ಕ ಅಂಡ ಇರ್ನ ಮಗಳು ದಿನಾಲ ಕುಸಿಟ್ಟೆ ಇಪ್ಪಲು ಏತು ಕುಸಿಂದಂಡ ಪತ್ತೇ ತಿಂಗಳೊಟ್ರು ಇರ್ನ ಮಗಳೇನು ಯಮಲೋಕ ಬಿಡ್ವೇರು ಆತು ಕುಸಿಟ್ಟು ಕರೆಂಟ್ ಬಿಲ್ ಕಟ್ಟಿರ ಕರೆಂಟ್ ಬಿಲ್ ಕಟ್ಟಿರ ಆಧಾರ್ ಕಾರ್ಡ್ ಉಂಟು ಮಿಸ್ಟರ್ ಕರೆಂಟ್ ಬಿಲ್ ಕಟ್ಟಿರ ಆಧಾರ್ ಕಾರ್ಡ್ ದಾಯ್ ಸರ್ ಆಧಾರ್ ಕಾರ್ಡ್ ಬೋರ್ಡ್ ಮಿಸ್ಟರ್ ರೂಲ್ಸ್ ಗೊತ್ತಿದ್ದ ರೂಲ್ಸ್ ಕಲ್ಪಡು ಮಿಸ್ಟರ್ ಪೊಕ್ಕಾಡ ನಾಯಿ ಕೊರತಿನ ಲೆಕ್ಕ ಕೊರಪಣತ್ ಐಡೆಂಟಿ ಕಾರ್ಡ್ ಉಂಟು ಮಿಸ್ಟರ್ ಐಡೆಂಟಿ ಕಾರ್ಡ್ ಕೊಂತಿಜೆ ಸರ್ ಅವು ಮಾತ್ರ ದಾಯ ಬೋರ್ಡು ಬಿಲ್ ಮಾತ್ರ ಉಂಟು ಎನ್ನಗೈಟ್ ಐಡೆಂಟಿ ಕಾರ್ಡ್ ಬೋರ್ಡ್ ಮಿಸ್ಟರ್ ನಿನ್ನ ಬೋರ್ಡ್ ನಮ್ಮೇರ್ನ ಬೋರ್ಡು ಆಪೆ ತೆಕ್ಲನ ಇಲ್ಲದ ಬೋರ್ಡು ಈಪೆ ತೆಕ್ಲನ ಇಲ್ಲದ ಬೋರ್ಡು ಮಾಂತರ್ನ ಬೋರ್ಡ್ ಮಿಸ್ಟರ್ ಐಡೆಂಟಿ ಕಾರ್ಡ್ ಜನ ವಲ್ಲೇಜಿ ಇಲ್ಲೇರ್ನ ಉದಾಟುಂಡು ಇಲ್ಲ ಅಜ್ಜರ್ನ ಬುದಾಟುಂಡು ಸರ್ ಅಜ್ಜರ ಮಾರಣ ಸರ್ಟಿಫಿಕೇಟ್ ಒಂದು ಬರಡು ಮಿಸ್ಟರ್ ಐಕ ಅಜ್ಜರ್ ಸೈತಿಜರ್ ಸರ್ ಅಜ್ಜರ ಕೆರ್ತು ಬರಡು ಮಿಸ್ಟರ್ ಇದೇ ಪುನ ಇಂಚಿ ರೈಸ್ನ ಮರಿ ಬೋ ಏ ಆಕಿರ ಬಣ್ಣ ಗುಂತ ಅದಕ್ಕೆ ಏನು ಸರಿ ಸರಿ ಬಲ ಅಣ್ಣ ಹೊರಂತಾನೆ ದಾದ ನಿನ್ನ ರೈಸನ ಕಣ್ಣು ಜನಿಗೆ ಉಂತ ಏನೇನದ ಅವತ್ತನ ಈರೆಂಚ ಇಂಚಲ ರೈಸಿನ ಬೈಕ್ ಇಡು ಎಂಕ್ಲೆಗಳವರ ಪಂಡದವ್ರು ಬಾರ ಪ್ಲೀಸ್ ಪ್ಲೀಸ್ ಅಣ್ಣ ಪ್ಲೀಸ್ ಅಣ್ಣ ಓ ಈ ಜೋಕ್ಲೈನ್ ಏಟ ಅವಂದಪ್ಪ ರೈಸಿನ ರೈಡರ್ನ ಯಾನ್ ಕಲ್ಪದ ಕೊರ್ಪ ಮಾರಿ ನಿಕ್ಲೆ ದಾದ ಬೋಡಿ ಪಣೆ ಫಸ್ಟ್ ಒಂಜಿ ಕಂಡೀಷನ್ ಉಂಡ ಈಗ ದಾದನ್ನು ಫಸ್ಟ್ ತ ಕಂಡೀಷನ್ ದಾದ ಬಂಡ ಇಂಚಿನ ಒಂಜಿ ಬೈಕ್ ಓಡು ಎದುರು ಪಿರಾವ್ ಫ್ಲಾಟ್ అయిన ಟೈರ್ಲ ಬೋರ್ಡ್ ಕಡ್ನೆದ ಕಂಡೀಷನ್ ದಾದ ಬಂಡ ಬೈಕ್ಗೆ ಬ್ರೇಕ್ ಇಪ್ಪೆರ ಬಲ್ಲಿ ಬೈಕ್ಗೆ ಬುಕ್ ವ್ಯಾಪಾರ ಇಪ್ಪೆರನೆ ಬಲ್ಲಿ ಬುಕ್ ವ್ಯಾಪಾರ ಇತ್ತಂಡಲ್ಲ ಇನ್ಶೂರೆನ್ಸ್ ಕಟ್ಟಿಯರನೆ ಬಲ್ಲಿ ಇಂಚಿನದ ಕಂಡೀಷನ್ ದಾದ ಬಂಡ ಹೆಲ್ಮೆಟ್ ದಿಡಿಯರನೆ ಬಲ್ಲಿ ಓಲಾಂಡ ನಿಕ್ಲನ ಕೈಟ್ ಹೆಲ್ಮೆಟ್ ಇತ್ತಂಡ ಒಂಜ ತರತ ಮಿತ್ತಿಗೆ ಇಂಚೆ ಇಪ್ಪಡು ಇಜ್ಜಂಡ ಕೈ ಇಂಚೆ ಇಪ್ಪಡು ಅನ್ನದ ಕಂಡೀಷನ್ ದಾದ ಬಂಡ ಒಲ್ಪಾಂಡ ಜನಕ್ಲು ಸೇರ್ದಿತ್ತಂಡ ಅಲ್ಪ ಎಡೆ ತಿಂಟಾವು ಈ ಆಕ್ಸಿಲೇಟರ್ ಈ ಪಿಂಟಾವು ಐನದ ಕಂಡೀಷನ್ ದಾದ ಬಂಡ ಒಲ್ಪಾಂಡ ಜೋಕ್ಲು ಇತ್ತಂಡ ಅಲ್ಪ ಹೊತ್ತು ನಮ್ಮ ಬೈಕ್ ಉಂತಾವಡು ಉಂತದು ಎಡೇನು ಆಕ್ಸಿಲೇಟರ್ನ ಕೊರಿಯರ್ ಮಾಡೋಡು ಬುಕ್ಕ ಆ ಸೀನನ್ನು ನಮ್ಮ ಮೊಬೈಲ್ ದೆಪ್ಪೋಡು ದೆಟ್ಟದು ಸೋಷಿಯಲ್ ಮೀಡಿಯಾಟ್ ಎಮೋಷನಲ್ ಸಾಂಗ್ ಬಾಡ್ತು ಅಪ್ಲೋಡ್ ಮಾಡ್ಕೊಡು ಈತ್ ಮಲ್ತನ ನಿಕ್ಲೊಂಜಿ ರೈಸುನ ಪ್ರೋ ರೈಡರ್ ಅಪರ್ ಗ್ಯಾರಂಟಿ ಅಣ್ಣ ಏನು ಫುಲ್ಲು ಚಾರ್ಜ್ ಏನು ಇತ್ತೇನೆ ರೈಸುನ ರೈಡರ್ ಯಾರು ಹೋಗ್ಬೆ The next day. ಅಣ್ಣ ದಾದ ನಿನ್ನ ಅವತ್ತನ್ನ ಕೋಡಿ ಈರ್ಕೊರ್ನ ಮೋಟಿವೇಶನ್ ಕಂದು ಪೋಯಿನ ನಾನೆಲ್ಲ ಬೈಜನ್ನ ಐ ಕೋಡಿ ಲಾರಿ ತಡಿಕ್ಕೆ ಬುರ್ದು ಸೈತೇ ಪೋಯನ್ನ ಇತ್ತೆ ರೈಸುನ ಪ್ರೋ ರೈಡರ್ ಐನೆ ಬರಡ ಬಗ ಏನು